Hello ಮಾತಿರಕ್ಲ ನಮಸ್ಕಾರ. ಮಾತ ಯೂಟ್ಯೂಬ್ ಫ್ಯಾಮಿಲಿ ದಕ್ಲೆಗ್ಲ ಪಿಂಗರ ಬ್ಲಾಗ್ಸ್ಗೆ ಸ್ವಾಗತ. ಬಂದುಲೆ ಇನಿ ಎನ್ನ ಈ ವಿಡಿಯೋಡು ಎನ್ನ ಇಡೀ ಇಡೀ ದಿನದ ಬ್ಲಾಗನೇ ಅಂತ ತುಪ್ಪ ಒಂದಲ್ಲೇ ಅಂಚನೆ ಕೆಲವೊಂಜಿ ಗಾರ್ಡನ್ ಕ್ಲೀನಿಂಗ್ ಮನ್ಪುನ ಇತ್ತುಂಡು. ಅಂಚೆ ಕೆಲವು ದೈ ಪೊಸತ್ ನಡ್ದಿತ್ತಿನ ದೈ ಮಾತ ಮಿತ್ತು ಬೈದುಂಡು. ಐತ ಮಾತ ಕೆಲವು ಪರಿಚಯ ಮಂತ್ ಕೊರ್ಪೆ. ಅಂಚಾನ ಕಾರಣ ಇನಿ ಈ ವ್ಲಾಗ್ಡ್ ನಿಕ್ಲು ಬೇತೆ ಬೇತೆ ಪೂತ ದೈ ಎನ್ನ ಗಾರ್ಡನ್ ದುಂಬುಲ ಯಾನ್ ವ್ಲಾಗ್ ಮಲ್ತಿತ್ತೆ. ನಿಕುಲು ತೂ ಕೆಲವು ತೂವಂದಿನ ಪೂತ ದೈತ ಗುರ್ತಾನೆ ಯಾನ್ ಈ ಒಂಜಿ ವ್ಲಾಗ್ಡ್ ಮಂತ್ ಕೊರೊಂದುಲ್ಲೆ. ನಿಕುಲು ಇತ್ತೆ ತೂವೊಂದು ಉಪ್ಪುನ ಅಂಚಿನ ದೈದಾದ ಪಂಡ ಉಂದು ಗೌರಿ ಪೂ. ಉಂದು ಪುಲ್ಯಕಾಂಡೆ ದೈದಿನ ಅಂಚಿನ ವೀಡಿಯೋ. ಅಂಚನ ಕಾರಣ ಬರ್ಸ ಮಾತ ಬತ್ತದು ಉಂತಿನೇರ್ದ ಬಕ್ಕ ದೆತ್ತನ ಕಾರಣ ಐತ ನೀರ್ದ ಬೊಟ್ಟು ಸಮೇತ ಅಂಚನೆ ತೋಜುಂಡು. ಅಂಚನೆ ಉಂದೊಂಜಿ ಎಲ್ಯ ಗುಲಾಬಿದ ಮೊಗ್ಗು ಇತ್ತುಂಡು ಕೋಡೆ ಬಯ್ಯಡ್ ದೈದಿನಿ ಯಾನ್. ಅವು ಇತ್ತೆ ಇನಿ ಕಾಂಡೆ ಆನಾಗ ಶೋಕು ಅರಲ್ದುಂಡು ತೂಲೆ. ಐತ ಕಲರು ಅವು ಒಂಜಿ ಪಿಂಕಿಶ್ ಲತ್ತ್ ಅಂಚಿ ಕೆಂಪು ಲತ್ತ್ ಅಂಚೆ ಉಂಡು. ಉಂದು ಉಂದು ಮಾತ ಇತ್ತೆ ಪೊಸತ್ ನಡ್ನಂಚಿನ ದೈ ಇತ್ತೆ ಪೊರ್ಲು ಮಿತ್ತು ಬೈದುಂಡು. ಉಂದೊಂಜಿ ಕಲರ್ದ ಗುಲಾಬಿ ಉಂಡು. ಅಂಚನೆ ಕುಡೊಂಜಿ ಬೊಲ್ದು ಕಲರ್ದ ಗುಲಾಬಿಲ ಉಂಡು. ಶ್ವೇತ ಬಣ್ಣದ ಅಂಚನೆ ಒಂಜಿ ಗುಲಾಬಿ ಉಂದುಲ ಮಸ್ತ್ ಶೋಕ್ ಉಂಡು. ಉಂದು ಪೂರ ನಡ್ನವು ಇತ್ತೆ ಎಡ್ಡೆ ಪೂ ಬುಡೊಂದುಂಡು. ಅಂಚನೆ ಯಾನ್ ಎನ್ನ ಟೈಟಲ್ಡ್ ಪಾಡ್ದಿತ್ತಿ ಲೆಕ್ಕನೆ ಮ್ಯಾಜಿಕ್ ಫ್ಲವರ್ ಉಂಡು ಪಂದಿತ್ತೆ ಯಾನ್. ಮ್ಯಾಜಿಕ್ ಫ್ಲವರ್ ದಾದ ಪಂಡ ಉಂದುವೆ. ಉಂದಿತ್ತೆ ಕೋಡೆ ಬಯ್ಯಡ್ ದೆತ್ತಿನ ವೀಡಿಯೋ. ಅಪಗ ಐಟ್ ಮೊಗ್ಗುಂಡು ನೆಟ್ ಸುಮಾರು. ಉಂದು ಕಾಂಡೆ ಅರಲ್ದಾನಗೆ ಶೋಕ್ ತೋಜುಂಡು. ಉಂದು ಇತ್ತೆ ಎಲ್ಲ ಅರಳಿಯರ್ ಉಪ್ಪುನಂಚಿನ ಒಂಜಿ ಮೊಗ್ಗು ಇಂತೆ ತೂಲೆ. ಇಂದು ಕಾಂಡೆ ಎಡ್ಡೆ ಬೊಲ್ದು ಬಣ್ಣ ಉಪ್ಪುಂಡು. ಚೂ ಬರ್ತನ ಕಲರ್ ಚೇಂಜ್ ಆವೊಂದು ಪೋಪುಂಡು. ಉಂದು ಬೇತೆ ಓವುಲ ಅತ್ತು, ಉಂದು ಸೂರ್ಯಕಾಂತಿ ಪೂ. ಉಂದು ಒಂಜಿ ಪತ್ತೊಂಜಿ ಗಂಟೆ ಆನತುಲೆ ಒಂಜಿ ಲೈಟ್ ಪಿಂಕ್ ಆತುಂಡು. ಬಯ್ಯಾನಾಗ ಎಂಚ ಆಂಡ್ ಪಂದೆ ಅನಿಕ್ಲೆ ತೂಪಾವೆ ಉಂದುವೆ ವ್ಲಾಗಡ್. ಉಂದು ಸೂರ್ಯಕಾಂತಿ ಪೂ. ಯಾನ್ ಉಂದೊಂದು ಮ್ಯಾಜಿಕ್ ಫ್ಲವರ್ ಉಂದೇ ಪನ್ಪಿನಿ. ದಾಯೆ ಪಂಡ ಐತ ಬಣ್ಣ ಅಪಗ ಅಪಗ ಟೈಮ್ ಟೈಮ್ ಆನಾಗ ಡಾರ್ಕ್ ಡಾರ್ಕ್ ಆದ್ ಶೋಕ್ ಉಪ್ಪುಂಡು. ಉಂದು ಉಂದು ತೂಲೆ, ಉಂದು ಸುವರ್ಣಗಡ್ಡೆ ಚೂರ್ಣಗಡ್ಡೆ ಪನ್ಪ ಎಂಕುಲು. ಎಲಿಫೆಂಟ್ ಯಾಮ್ ಅಂದ್ಲ ಪನ್ಪೆರ್ ಇಂಗ್ಲೀಷ್ಡ್. ಆ ದೈ ಉಂದು ಪೂರ ಎನ್ನ ದೊಡ್ಡ ಕಂತ್ ನಡ್ತಿನ ದೈ. ಇತ್ತೆ ಪೂರ ಮಲ್ಲ ಆವೊಂದುಂಡು. ಇತ್ತೆ ಒಂಚೂರು ನನಲ ಮಲ್ಲ ಆವೊಡು. ಉಂದು ಲಿಂಬೆ ಪುಳಿತ ದೈ. ಯಾನ್ ಎನ್ನ ದುಂಬುದ ವ್ಲಾಗುಡ್ಲ ಲಿಂಬೆ ಪುಳಿತ ದೈ ತೂಪದಿತ್ತೆ. ಅವು ಮಾತ್ರ ಇಲ್ಲದ ಪಿರವು ಉಪ್ಪುಂಡು. ಉಂದು ಇಲ್ಲದ ಎದೂರು ಉಪ್ಪುನ ಮಲ್ಲ ದೈ ಆತುಂಡು. ಉಂದು ಪೂರ ಇತ್ತೆ ಬರ್ಸ ಬತ್ತಿನ ಬಕ್ಕ ಮಸ್ತ್ ಶೋಕ್ ಆತುಂಡು ಪೂರ. ಅಂಚನೆ ಉಂದು ಬೇಸೊಪ್ಪುದ ದೈ. ದುಂಬುಲ ಯಾನ್ ತೂಪದಿತ್ತೆ ಬೇಸೊಪ್ಪು. ಅವ್ಲ ಅಂಚನೆ ಎನ್ನ ಇಲ್ಲದ ಪಿರವುಡು ಉಪ್ಪುನ, ಉಂದು ಎದುರುಡು ಉಪ್ಪುನ. ಉಂದು ಎನ್ನ ಇಲ್ಲ road main ರೋಡ್ಡೇ ಉಂಡು. ಅಂಚಾನ ಕಾರಣ ಮಾತ ಪೋಪುನಕ್ಲು ಬರ್ಪುನಕ್ಲು ಪೂರ ಪೊಲ್ತು ಪೊಲ್ತು ಕೊನೊಪೆರ್. ಉಂದು ಎಂಕ್ಲೆಡ್ದ್ ಜಾಸ್ತಿ ಬೇತಕ್ಲಿಕ್ಕೆ ಯೂಸ್ ಆವೊಂದುಂಡು. ಉಂದು ಮದರಂಗಿ ಸೊಪ್ಪು, ಮೆಹಂದಿ ಹೆನ ಪನ್ಪೆರತ್ತ ಅವು. ಎಂಕುಲು ಎನ್ನ ಇಲ್ಲಲ್ ಎಂಕುಲು ಮಾತೆರ್ಲ ಯೂಶುವಲಿ ಯೂಸ್ ಮನ್ಪುವ ಮದರಂಗಿ ಸೊಪ್ಪು ತರೆಕ್ ಪಾಡ್ಯರೆ. ಮಸ್ತ್ ತಂಪು ಬೊಕ ಡ್ಯಾಂಡ್ರಫ್ ಮಾತ ಕಮ್ಮಿ ಆಪುಂಡು. ಉಂದುವೇನ ಶೋಕು ಉಂದೆನ್ ಪೂರ ಕೊಯ್ಯೋಡು, ಉಂದು ಪೂರ ಪೊಲ್ತು ದೆಪ್ಪೊಡು. ಬೊಕ ಐತ ಇರೆನ್ ಪೂರ ಬೇತೆ ಮನ್ಪೊಡು. ಐತ ಗೆಲ್ಲು ಉಪ್ಪೆರೆ ಬಲ್ಲಿ, ಖಾಲಿ ಇರೆನ್ ಬೇತೆ ಮಂತುದು ನೈಸ್ ಕಡೆಯೋಡು, ಶೋಕು ಕಡೆಯೋಡು. ಚಾತ ಕಣ್ಣ ಪಾಡ್ದು ಒಂಜಿ ಚೂರು ಚಾ ಖಾಲಿ ಚಾತ ಪೊಡಿ ನೀರುಡು ಕೊದಿಪಾದ್ ಐದ್ನ ಪಾಡ್ದು ಪಾಡ್ದು ಕಡೆಂಡ ಎಡ್ಡೆ ಕಲರ್ ಬರ್ಪುಂಡು. ಉಂದು ಎನ್ನ ಎಕ್ಕ ಮಲೆತ ದೈ. First vlog start ಮಂತಿನೇ ಯಾನ್ ಈ ದೈಟ್. ಯಾನ್ ಅಪಗ ಯಾನ್ ಪಂದಿತ್ತೆ ತೂದಿತ್ತಿಜಿನ ಆ ವ್ಲಾಗ್ನೊರ ತೂಲೆ. ಬರ್ಸ ಬತ್ತಾನಗ ನೆಟ್ ಒಂಜಿ ಪೂಲು ಒರಿಯುಜಿಂದ್. ಸೊ ಏತ್ ಡಿಫ್ರೆನ್ಸ್ ಉಂಡು ತೂಲೆ. ದುಂಬು ಫುಲ್ ಪೂ ಇತ್ತುಂಡು. ಯಾನ್ ಇತ್ತೆ ನಿಕ್ಲೆಗ್ ಉಂದೊಂದು ತೂಪ ಉಂದುಪ್ಪುನು. ಯಾನ್ ಇತ್ತೆ ಪೂರ ಖಾಲಿ ಖಾಲಿ ಬರಡು ಬರಡು ತೋಜೊಂದುಂಡು. ಒಂಜಿ ಒಂಜಿ ಪೂಲ ಇಜ್ಜಿ, ಖಾಲಿ ಗೆಲ್ಲು ಮಾತ್ರ ಉಪ್ಪುಂಡು. ತೂನಾಗ ಬೇಜಾರಾಪುಂಡು. ಬರ್ಸ ಕರಿದು ಒಂಚೂರು ದೊಂಬು ಕಾಯಿನಾಗ ಶೋಕು ನೆಟ್ಟು ಪೂರ ಪೂಲ ಬರ್ಪುಂಡು. ಎನ್ನ ಸುರುತ ವ್ಲಾಗ್ನ ಯಾನ್ ನಿಕ್ಲೆ ಪಂದಿತ್ತೆ ಬರ್ಸಗ ಪೂರ ತಾಲ್ದು ಪೋಪುಂಡು. ಉಂದು ಉಂದು ಎಂಕಲ್ನ ಉಂದು ಕೆಸುವಿನ ಎಲೆ ಪನ್ಪ ಎಂಕ್ಲು, ಪತ್ರೊಡೆ ಮನ್ಪುನಂಚಿನ ಇರೆ. ಉಂದು ಉಂದು ಮಸ್ತ್ ಉಂಡು. ಅಂಡ ನೆಟ್ಟು ಮಸ್ತ್ ಬಗೆ ಬಗೆತ ಉಂಡು. ಮಾತ ಇರೆಟ್ಲ ಮಲ್ಪೆರೆ ಆಪುಜಿ, ನೆಟ್ಟು ಮಲ್ಪೆರೆ ಆಪುಂಡು ಪನ್ಪೆರ್ ಅಮ್ಮ. ತೇವುದ ಇರೆ ಉಂದು. ಎಂಕ್ಲು ಪತ್ರೊಡೆ ಮನ್ಪುನಂಚಿನ ಇರೆ ಉಂದು. ಮುರಣಿ ಇಲ್ಲಲ್ಲಿ ಪತ್ರೊಡೆ ಮಲ್ತಿತ್ತ. ಅಂಚನೆ ಇನಿ ಒಂಚೂರು ಗಾರ್ಡನ್ ಕ್ಲೀನಿಂಗ್ ಮನ್ಪರೆ ಇತ್ತುಂಡು. ಪೂರ ಪಂತಿ ಮಾತ ದೆತ್ತುದು ಕ್ಲೀನ್ ಮಂತ. ಬೊಕ ಇತ್ತೆ ಐಟ್ ಕೆಲವೊಂಜಿ ದೈ ಮಾತ ಒಂಚೂರು ಹಾಳಾಪುಂಡು ಜೋರು ಬರ್ಸ ಬನ್ನಗ ಅಂಚ ಅವೆನ್ ಪೂರ ದೆತ್ತುದು ಪಂತಿ ಪೂರ ದೆತ್ತುದು ನೀಟ್ ಮಂತ ಅಂಚೆನೆ ಐಡ್ದ್ ಬೊಕ್ಕ ಪೂರ ಚಟ್ಟಿ ಮಾತ ಇತ್ತುಂಡು ಸುಮಾರು ಪೂತ ಚಟ್ಟಿನ್ ಪೂರ ಖಾಲಿ ಮಲ್ತುದು ಐಟ್ ಪೂರ ಮಣ್ಣು ಮಾತ ಆತ್ ಗುಣ ಇತ್ತಿಜ ಆತ್ ಫಲವತ್ತಾಯಿನ ಮಣ್ಣು ಇಜ್ಜಾಂದಿನ ಅವರ ಐನ ಪೂರ ಖಾಲಿ ಮಂತ್ ದೀತ. ನಾ ಏಪಾಂಡ್ಲ ಇತ್ತೆ ಬರ್ಸ ಒಂಚೂರು ಕರಿದು ಈ ಕೊರೋನಾ ಪೂರ ಒಂಚೂರು ಕಮ್ಮಿ ಆನಾಗ ಇಲ್ಲ ಕೈತಲೆ ಎಂಕಲ್ನ ಕೈತಲೆ ಮೂಲೊಂಜಿ ನರ್ಸರಿ ಉಂಡು ಪೂತ ದೈ ತಿಕ್ಕೊಂಡು ಅಲ್ಪ ಈಟ್ ಮಣ್ಣು ಪೂರ ತಿಕ್ಕೊಂಡು ಬಗೆ ಬಗೆತ ಪೂತ ದೈ ತಿಕ್ಕೊಂಡು ಅಂಚ ಅಡೆ ಪೋದು ಕನಕ ಅಂದುಲ್ಲ ಅಂಚ ಇತ್ತೆ ಇನಿ ಫುಲ್ ಒಂದೊಂದು ಕ್ಲೀನ್ ಮಂತ್ ದೇಯ್ದ ಇತ್ತೆ. ಕಾಂಡೆ ಒಂಚೂರು ಬರ್ಸ ಕಮ್ಮಿ ಇಪ್ಪುನಾಗ ದೊಂಬು ಕಮ್ಮಿ ಇಪ್ಪುನಾಗನೆ ಪೋದು ದೆತ್ತೀನಿ ಪೂರ ಕ್ಲೀನ್ ಮಂತ್ ದೆತ್ತ. ಈ ಬರ್ಸದ ಟೈಮಿಡು ಗಡಿ ಗಡಿ ದೆಪ್ಪೊಡಾಪುಂಡು ದಾಯೆ ಪಂಡ ವೇಸ್ಟ್ ದೈ ಚೂರು ಕಾಟ್ ದೈ ಬೊಕ್ಕ ಪಂತಿ ಮಾತ ಬರ್ಪುನೆದವರ ಅವು ಬತ್ತನಗ ಬೇತೆ ದೈನ ಮಿತ್ತ್ ಬರೇರ ಬುಡ್ಪುಜ ಅಂಚ ಕಾರಣ ಅಪಗಪಗ ಅಪಗಪಗ ಕ್ಲೀನ್ ಮನ್ಪೊಡು. ಅಂಚ ಮಲ್ಲ ಗಾರ್ಡನ್ ದಾಲ ಒಂಜಿ ಎಲ್ಯ ಗಾರ್ಡನ್ ಅಂಚ ಕಾರಣ ಒಂದೊಂದು ಪೂರ ದೆಪ್ಪೆರೆ ಕ್ಲೀನ್ ಮನ್ಪೆರೆ ಸುಲಭ ಆಪುಂಡು. ಎಲ್ಲೆಲ್ಯ ದೈ ಮಾತ ಇತ್ತಿನ ಎಲ್ಯ ಬರ್ಪುಂಡು ಪನ್ನಗನೆ ಪಿಳ್ಳೆ ಪಿಳ್ಳೆಡೆ ದೆತ್ತುದಡ ಅವಾಗ ಬೇತೆ ದೈಲ ಮಲ್ಲ ಆಪುಂಡು. ತೂಲೆ ಪೂರ ಚಟ್ಟಿನ್ಲ ಕ್ಲೀನ್ ಮಂತ್ ಕಂಕನೆ ಪಾಡ್ ದೀತ ಇತ್ತೆ. ಬೊಕ ಅವು ಮಾತ ಒಂಚೂರು ಓಡ್ದ ತುಂಡು ಮಾತ ಇಂದು ಚಟ್ಟಿಗ್ ಮಣ್ಣು ಪಾಡ್ದ್ ಆ ಓಡ್ದ ತುಂಡು ಪಾಡ್ಂಡ ಎಡ್ಡೆ ನೀರು ಒಯ್ಪುಂಡು. ಇನಿ ಅಮ್ಮ ಮೀನು ದೆತ್ತೊಂದಿತ್ತೆರ್ ಸ್ಪೆಷಲ್ ಮಾಂಜಿ ಮೀನಿನಿ ಅಂಚನೆ ಬಂಗುಡೆಲ ದೆತ್ತೊಂದೆರ್. ಸುಮಾರು ದಿನ ಆಯನ ಬೊಕ್ಕ ಮಾಂಜಿ ದೆತ್ತೊನ್ನಿ ಇಜಿನ ಮಾಂಜಿ ಪೂರ ದೆತ್ತೊಂದು ಪಂಡ ಎಂಕ್ಲು ಮಾರ್ಕೆಟಿಗೆ ಪೋಡು. ಬಟ್ ಇತ್ತೆ ಈ ರೆಸ್ಟೋರೆಂಟ್ ಅವು ಪೂರ ಬಂದ್ ಉಪ್ಪುನೆಡ್ದವರ ಪೂರ ಮಲ್ಲ ಮಲ್ಲ ಮೀನ್ಲ ಕಮ್ಮಿ ರೇಟಿಗೆ ಇಲ್ಲ ಬಾಕಿಲಿಗೆ ಬರೋದುಂಡು. ಅಂಚೆನೆ ಮಾಂಜಿ ಫ್ರೈ ಅಂಚೆನೆ ಬಂಗುಡೆ ಪುಳಿ ಮುಂಚಿ ಮಲ್ತೇರಮ್ಮ ಮಸ್ತ್ ದಿನದ ಬೊಕ್ಕ ಮಾಂಜಿ ತಿನಿಯರ ಆಂಡ್ ದಾಯೆ ಪಂಡ ಮಾರ್ಕೆಟ್ ಪೋಪುನ ಹತ್ತು ಪುರ್ಸೊತ್ತಿತ್ತಿಜಿ ಅಂಚ ಇಲ್ಲಗೆ ಬತ್ತಿನೆಡ್ದವರ ದೆತ್ತೊಂದಿನ ಕಾರಣ ಖುಷಿ ಆಂಡಿನಿ. ಅಂಚನೆ ತೂಲೆ ಒಂದು ಬಯ್ಯಾನಗ ಸೂರ್ಯಕಾಂತಿದ ಕಲರ್ ತೂಲೆ ಬೊಲ್ದಿತ್ತಿನ ಫುಲ್ ಪಿಂಕ್ ಆತುಂಡು. ಒಂದು ಪೂರ ಬರ್ಸ ಬತ್ತುದು ಶೋಕು ತೋಜುಂಡು ಪೂ. ಅವು ಬರ್ಸದ ನೀರು ಉಂತು ದುನ್ನ ಉಂದುಂಡು ದೈ ಅಂಚ ಬಗ್ಗೊಂದುಂಡು ಅವು ಗಡಿ ಗಡಿ. ಅಂಚ ಯಾನೊಂದು ನೇಪಲ ಮ್ಯಾಜಿಕ್ ಪೂಂದೆ ಪನ್ಪುಂಡು ದಾಯೆ ಪಂಡ ಕಾಂಡೆ ಒಂಜಿ ಬಣ್ಣ ಉಪ್ಪುಂಡು ಬಯ್ಯಾನಗ ಬೇತೆ ಬಣ್ಣ ಆಪುಂಡು. ಅಂಚ ಐನ್ ಕೊಯ್ದು ದೇವರೆಗ್ಲ ದೀದಿತ್ತ. ಸೊ ಅವು ವೈಟ್ ಉಪ್ಪುನ ಪೂ full dark pink ಆಪುಂಡು ಬಯ್ಯಾನಗ ಶೋಕ್ ಉಪ್ಪುಂಡು ತೂಯರೆ. ಸೊ ಇತ್ತೆ ಬಯ್ಯ ಆತುಂಡು ಬರ್ಸ ಬರ್ಪುಲೆಕ್ಕ ಉಂಡು. ಅಂಚ ಬಯ್ಯನಾಗ ಬೇಗ ಬೇಗ ಪೂರ ಬೇಲೆ ಮಾತ ಮುಗಿತದು ಬೇಗ ಮೀದು ದೇವರಿಗೆ ಪೂರ ಕೈ ಮುಗಿದು ದೀಪ ಮಾತ ಪೊತ್ತಾಯ ತುಳಸಿಗ್ಲ. ಅಂಚ ಇನ್ನಿತ ಎನ್ನ ದಿನ ಈ ಗಾರ್ಡನ್ದ ಬೇಲೆಡೆ ಮುಗಿಂಡು ಒಂಜಿ ಫುಲ್ ಒತ್ತಾರೆ ಆಂಡ್ ಅಂಚ ಮಸ್ತ್ ಖುಷಿಲ ಆಂಡ್. ಸೊ ಇತ್ತೆ ಬಯ್ಯ ಕತ್ತಲೆ ಕತ್ತಲೆ ಆವೊಂದು ಬೈದುಂಡು ಸುಮಾರು ಒಂಜಿ ಆಜರೆ ಆವೊಂದು ಬತ್ತುಂಡು. ಪೂರ ಮೂಲು ಒಂಜಿ ಆಜೆ ಆಜರೆ ಆನಾಗ ಸುತ್ತ ಪೂರ ಸ್ಟ್ರೀಟ್ ಲೈಟ್ ಮಾತ ಆನ್ ಮನ್ಪುವೆರ್. ಎಂಕ್ಲೆ ಮೂಲು ರಾತ್ರೆ ಪೂರ ಮಸ್ತ್ ಜನ ಬೇಲೆಡ್ದ್ ಬರ್ಪುನಕ್ಲೆ ಮಾತ ಸ್ಟ್ರೀಟ್ ಲೈಟ್ ಉಪ್ಪುನೆಡ್ದವರ ಸುಲಭ ಆಪುಂಡು. ಅಂಚ ಏಪಲ ಎಂಕ್ಲೆ ಊರೊಂಜಿ ಬೊಲ್ಪು ಲೆಕ್ಕನೆ ಉಪ್ಪುಂಡು. ಸೊ ಇನಿತ ದಿನ ಅಂತೂ ಎಂಕಂತೂ ಮಸ್ತ್ ಖುಷಿ ಇತ್ತುಂಡು. ನಿಕ್ಲೆಗ್ಲ ಅಂಚನೆ ಇತ್ತುಂಡು ಯಾನ್ ಎನ್ನಿವೆ. ಅಂಚನೆ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಬೊಕ್ಕ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ಬರ್ಪೆ ಅಡೆ ಮುಟ್ಟ ಮಾತೆರೆಗ್ಲ ಬಾಯ್.